ಅಮ್ಮ ಮಣ್ಣಿ ಮಂತು ದೀತೇರು ಮೂಜಿ ದಿನ ತಿನ್ನೋಡಿಗೆ ಎಣ್ಣೆ ಯಾನಿ ತಿನ್ಪುನ ತುಂಡು ಅಮ್ಮ ಎಲ್ಲರದ ಕಮನ್ ಪೈರ್ ಹಲೋ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ನಮಸ್ತೆ. ಅಮ್ಮ ಮಣ್ಣಿ ಮಂತು ದೀತೇರು ಒಂದು ತಾತಪ್ಪದ ಮಣ್ಣಿ ಈಗ ಸ್ಪೂನ್ ದಿತ್ತು ಜರ ಚೂರು వచ్చలే ತಿನ್ನೋ ನಾನು ಮಸ್ತ್ ತಿಂದ್ರೆ ಹಾಕಿದ್ವಿ ಒಂದೊಂದು ತಿನ್ನೊಳ್ಳೆ ಒಂದು ತಿಂದಿನ ಮಸ್ತ್ ಸಂಪುಗೆ ತಾತಪ್ಪೆದ ಮಣ್ಣಿ ಏನು ಮೂಜಿ ದಿನ ತಿನ್ನೋಡಿಗೆ ಎಣ್ಣೆ ಯಾನಿ ತಿನ್ಪುನ ತುಂಡು ಅಮ್ಮ ಎಲ್ಲರದ ಕಮನ್ ಪೈರ್ ಈಟಿನಿಂಚ ಮುಗಿಪುನೆ ಇದು ಉಂಡಿ ಎತ್ತು ತುಜಿನ ಹಾತೇಟಿ ಈತೇನು ತಿಂತೇನೆ ಅದು ಕಮ್ಮಿ ಆಂಡ ತಿಂತೆ ಈಗ ಬಾಲೆ ಚೆತ್ತೆ ಬಲರದು ನಮ್ಗೆ ಬೇಕು ಮೊಣೆ ಕೊಂದರ್ಕ ಬಲೆ ಹಾಕೊಂಡಿಡ್ದು ಬಲೆ ಮೊಣೆಕ್ಕೆ ಬಲೆ ಗೊಬ್ಬಡು ಇದು ಗೊಬ್ಬಡು ಯಾರತನ ಅಂತ ಅಂಬಟ್ ಓ ಹೋಗಿಲ್ಲ ಬನ್ನಿ ಬರ್ಚ ಗ್ರೀನ್ ಆಗ ಬಂಡ ಓ ಓ ಅಜ್ಜ ಒಂದಾರು ಪೇರು ನೋಡ್ಚ ಅಜ್ಜ ಅದಿಯೋಡಾ ಅಯ್ಯಂಕಿ ಪಡಮ್ ದೊಡ್ಡ ತಾನೆ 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 ಬರಲ್ಲ 11 ಆ್ಯಂಡ್ ಇತ್ತೆ ಒಂಜಿ ಕೊರಿಯರ್ ಬತ್ತುಂಡು ಆ್ಯಂಡ್ ಒಂದು ಕೊರಿಯರ್ ಅನ್ಬಾಕ್ಸಿಂಗ್ ವೀಡಿಯೋ ಏನು ಸಪ್ರೇಟ್ ಅದು ಪಾಡ್ದೆ ಸೊ ಐಟ್ ಚೆಕ್ ಮನ್ಕೊಲಿ ದಾದ ಕೊರಿಯರ್ ಪಂಡದು ಒಂಜಿ ಮೀಶೋ ಅನ್ಬಾಕ್ಸಿಂಗ್ ವ್ಲಾಗ್ ಪಾಡ್ದೆ ಐಟ್ನಿಕ್ಲೆ ಚೆಕ್ ಮನ್ಕೊಲಿ ಆ್ಯಂಡ್ ಇತ್ತೆ ಬಾಲೆಗೆ ಒಂಜರೆ ತಿಂಗಳು ಆಂಡು 45 ದಿನ ಸೊ ಇತ್ತೆ ಇಂಜೆಕ್ಷನ್ ಉಂಡು ಒಂಜರೆ ತಿಂಗಳ್ದ ಅಂಚಿತ್ತೈಕ್ ಪಿದಾಡೊಂದುಲ್ಲ ಬೇತೆ ಪೋರಂಡಿಗೆ ಆ್ಯಂಡ್ ಬಾಲೈತೆ ಮೀದು ಜೆತ್ತದೆ ಪಂಡೆ ಎಲ್ಲ ನಾನು ಇಂಜೆಕ್ಷನ್ ಇನಿ ಕೊರ್ಪು ನಡೆದು ಅದು ಬೇನೆ ಪಂದು ಎಲ್ಲ ಮೀಪಾಯರ್ ಹೆಚ್ಚಿಂದು ಇನ್ನೇ ಮೀಪದ ನಾನು ಎಲ್ಲ ಮೀಪಾಯರ್ ಇಜ್ಜಾಯನು ಮಸ್ತ್ ಬೇನೆ ಇಪ್ಪು ಇಂಜೆಕ್ಷನ್ ರದ್ದೆಗೆ ರಡ್ಡು ಇಂಜೆಕ್ಷನ್ ಇತ್ತಂಡು 500 ವರ್ಷದ ದುಂಬು ಆ್ಯಂಡ್ ಇಂಕಿ ತೈಡೆ ಹೆಚ್ಚಿ ಏತ್ ಇಂಜೆಕ್ಷನ್ ಕೊರ್ಪೇರು ಪಂದು ತೂವಡತೆ ಒಂದೆರಡು ತಿಂಗಳ
ಮಲ್ಲೆಕ್ಕೆ ಉಂಡ ಗೊತ್ತಿತ್ತು ಏನಿಲ್ಲ ಅಲ್ಪ ಏನೋ ಒಂದೇ ರಿಂಗೋಲ್ ಆ್ಯಂಡ್ ಅಂಗನವಾಡಿ ರೀಚ್ ಆಯ ಮಸ್ತೆಲ್ಲ ಜನ ಇಜ್ಜಂಡು 10 ಗಂಟೆಗೆ ನಮ್ಮ 10:10ಕ್ಕೆ ರೀಚ್ ಆದಿತ್ತ ಅಂಚ ಇಂಜೆಕ್ಷನ್ಲ ಕೊರಿಯರ್ ಈ ಸದ್ಯ 3 ಇಂಜೆಕ್ಷನ್ ಇತ್ತಂಡು ಆಗ ಬೊಕ ಒಂಜಿ ಡ್ರಾಪ್ಸ್ ಇತ್ತಂಡು ಬೊಕ ಮರ್ದಲ ಅದನ್ನ ಒಂಜಿ ಪಾಯ್ಕ್ ಮರ್ದಲ ಲೆಕ್ಕಲ ಇತ್ತಂಡು ಸೊ ಮಸ್ತ್ ಪೇನ್ ಉಂಡು ಎಲ್ಲೇ ಕಮ್ಮಿ ಆವು ಆ್ಯಂಡ್ ಹೋಪ್ ಈ ವಿಡಿಯೋ ನಿಕ್ಲಿ ಮಾತ್ರ ಇಷ್ಟ ಆತನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಅದೇ ಮುಟ್ಟ ಬೈ ಬೈ ಟೇಕ್ ಕೇರ್.